ಸಮುದಾಯದಲ್ಲಿ ಸತ್ಕೃಪೆ ಕರುಣಿಸತಿ ಜಗದೊಲೊಮ್ಮೆ ಗೌರವ ಮೆರೆಸಿ ಚಿರಸತ್ಕೀರ್ತಿ ಸಂಪದ ಸಕಲ ಯಶಗೊಳಿಸಿ. ವಿಶ್ವಕುಟುಂಬಿ ಸೀಮಾತೀತ ಜಗದ್ವಂದ್ಯ ಬ್ರಹ್ಮಶ್ರೀ ನಾರಾಯಣ ಗುರುವರಿಯರ್ನ ಚರಣಾಂಬುಜಲೆಗೆ ಸದ್ಭಕ್ತಿಪೂರ್ಣವಾದ ಅಭಿವಂದನೆ ಬಂತೊಂದು. ವೇದಿಕೆಡು ఒక ಮೂರು ಸೇರಿ ನಂಚಿನ ಮಾತ ಹಿರಿಯಕಲ್ನ ಪಾದೊಲೆನು ಭಕ್ತಿಡು ವಿಧೇಯತೆಡು ವಿನಯತೆಡು ಪತ್ತೊಂದು ಮಾತ ಮಿತ್ರರನ ಕಿರಿಯರನ ವಿಶ್ವಾಸ ಪ್ರೀತಿನು ಕೇಳೊಂದು ಮುಖ್ಯದ ಬಂಧುಲೆ ಸಹಜವಾಯಿನ ಸಂಕೋಚ ಅವನುಂಡು ದಯಪಂಡ ಎನ್ನ ಬಗ್ಗೆ ಅತಿಶಯವಾದಂತೆ ಪಂಡೇರು ಕಾಲೇಜಿಡು ಒಂದು 6 ವರ್ಷಡು ಗುರುನ ಸ್ಥಾನ ಹಿಡಿತದ ಉಪನ್ಯಾಸ ಮಲ್ತುಂಡಲ್ಲ ಏನ ಮನಸ್ಥಿತಿ ನನಲ ಯಾನೊಂದು ಗುರು ಪನ್ಪು ನೀನು ಒತ್ತೋನುಂಚಿ ಯಾನು ಕಡಾಖಂಡಿತವಾದ ಪನ್ಪೆ ಅಂಚಾದ ಹಿರಿಯಕ್ಕಲ್ನ ಎದುರು ಅಕಲು ತೂಯಿನಾತ್ ಜಗತ್ತನು ಅಕಲು ತೂಯಿನಾತ್ ಬದುಕಿದ ದಿನಕ್ಕುಲೇನು ಯಾನ್ ತೂತಿಜ್ಜತ ಪನ್ಪುನ ಕೊರತನೆ ಇಂಕ ಪ್ರಧಾನವಾದ ಎದುರು ಇತ್ತಿನ ಹಿಡ್ದ ಅವರ ಹಿರಿತನ ಪನ್ಪುನವು ಎನ್ನ ಜ್ಞಾನ ಬರವು ವಿದ್ಯಾಭ್ಯಾಸ ಮಲ್ಲ ಅಂದ್ರೆ ನಮ್ಮೊಂದು ಬತ್ತಿನೇ ಅಂಚಾದ ಈ ಮಂದಿರಗೆ ಯಾನು ಬತ್ತದು ಭಜನಾ ಶಿಕ್ಷಣ ಪ್ರಬೋಧನೆ ಮಲ್ಪೋಡು ಪನ್ಪುನ ಆ ಆಹ್ವಾನ ಎಂಕ ಒಂಜಿ ರೀತಿದ ಸೋಜಿಗದ ವಿಚಾರ ದಯಪಂಡ ಗೋಪಾಲ ಕೃಷ್ಣರು ಮುಲ್ತ ಏತೋ ಮಿತ್ರರು 10 ದಿನ ಹಾರ್ಮೋನಿಯಂದ ಪಟ್ಟಿ ಬೊಟ್ಟು ದಿನ ತಬಲದ ಪೆಟ್ಟು ಇಂದು ಪೂರ ಸಕ್ರಿಯವಾದ ಮುಳು ಜೀವಂತಿಕೆದ ಚೈತನ್ಯ ಅದು ಪುನಗ ಯಾನು ಐಕ್ ಬತ್ತದೊಂಜಿ ಶ್ರುತಿ ಸೇರಾವಲೆ ಹೊರತು ಐರ್ದು ಮಿತ್ತದ ದಾಲ ಕಲ್ಪರ ಸಾಧ್ಯ ಅಂಚಾದ ನಿರೀಕ್ಷೆ ಅಪೇಕ್ಷೆ ರಡ್ಡುಲ ಎದುರುಂಡು ಅಂಚಾದ ಆ ಕಡೆಕ್ ಪೋಪುನ ಒಂಜಿ ಪ್ರಾಮಾಣಿಕ ಪ್ರಯತ್ನ ಮಾತ್ರ ಯಾರು ಮಲ್ತೊಂದುಲ್ಲೆ ಒಂಜಿ ರಡ್ಡು ವಿಚಾರ ಪಟ್ಟೊನ್ನ ದುಂಬು ಯಾರು ಭಾರಿ ಅಭಿಮಾನೋಡು ಒಂಜಿ ಅಭಿನಂದನೆ ಪರೋಡು ಯುವವಾಹಿನಿ ಬೊಕೆಯನ್ನ ಸಂಬಂಧ ಅವು ಎತ್ತೋ ವರ್ಷದ ಉಪನ್ಯಾಸದ ಬಗೆಟ್ಟು ಪಂಡೇರು ಯುವವಾಹಿನಿದ ಒಂಜಾತ್ ಕಾರ್ಯಕ್ರಮಗಳೆಲ್ಲ ಪೋದು ಉಪನ್ಯಾಸ ಕೊರ್ದು ಅನುಭವ ಪುನಡ್ಡವರ ಎಂಕ್ ಅವಳು ನಡಪುನ ಕಾರ್ಯಚಟುವಟಿಕೆ ಸದಸ್ಯರನ್ನ ಮನಸ್ಥಿತಿ ಪೂರ ನಿಕಟವಾದ ಗೊತ್ತು ನುಪ್ಪು ಬೇಯೊಂದು ಪುನಗ ಅವು ಅದಕ್ಕೂ ಬೈದಿಂದ ಜಾಪಾಯರ ಪೊರ್ತಾತಂಡ ಪನ್ಪುನ ತೆರಿಯೋಡ ಅಂಡ ನುಪ್ಪು ಬೇಯ್ತದನ್ನ ಪನ್ಪುನ ತೆರಿಯೋಡಿತ್ತಂಡ ಮಾತ ಅಗುಳುಲ್ಲದೆತ್ತದು ಮುಟ್ಟುದು ತೂವೋಡು ಒಂದಿಚ್ಚಿ ಒಂಜೆನು ಮೃದುವಾದ ಸ್ಪರ್ಶ ಮಲ್ತದು ಒತ್ತುದು ತೂಂಡ ಅವು ಅದಕ್ಕೆ ಬತ್ತನ ಬಾಕಿದ ಪೂರ ಅಂಚ ಅಂದ ಅರ್ಥ ಯಾರು ಬಹುಶಃ ಯುವವಾಹಿನಿದ ಬಗ್ಗೆ ಅಂಚನೆ ಎನ್ನೊಂದಿನೇ ದಯಪಂಡ ಒಂಜಿ ಸದಸ್ಯರಡ ಪಾತ್ರನ ಯಾವ ಇಡೀ ಸಂಸ್ಥೆ ದೀತಿನ ಸಂಸ್ಕಾರ ಭರಿತ ಸಂಸ್ಕೃತಿ ಹೆಂಚಿನ ಒಪ್ಪನ್ಪುನ ಎನ್ನ ಮನಸ್ಸಿಗೆ ಮುಟ್ಟಿ ಹೆಂಚಿನ ಸತ್ಯ ಏನೋ ಒಂಜಿ ವಿಚಾರ ಮೂರು ಉಲ್ಲೇಖ ಮಲ್ಪೆ ಪ್ರಸ್ತುತ ಅಂದ್ ಎಣ್ಣದು ಯಾಕಂದ್ರೆ ಪಂಡೇರು ಉಪನ್ಯಾಸ ವಿದೈ ಪೋದು ಮಲ್ತದೆ ನಾನು ಮುರನಿ ಮುಂಬೈ ಇಡು ಒಂಜಿ ಉಪನ್ಯಾಸ ಕೊರಿಯರೆ ಪೋದಿತ್ತು ಒಂಜಿ ಸಾಮುದಾಯಿಕ ಪ್ರೋಗ್ರಾಮ್ ಯುವಕರ್ನ ಒಂಜಿ ಸಂಘಟನೆ ಆವಡು ಅಕಾಡೆಮಿಕ್ ಶಿಸ್ತುಡು ಒಂದು ಯಾನೋ ಒಂಜಿ ಸಾಲನ್ನು ಸೇರಾದಿತ್ತೇನು ಉಪನ್ಯಾಸ ಈ ಸಭೆಟ್ ನಿಕ್ಲೆ ಖುಷಿ ಆವಡು ಯಾನಿಂದ ಪನೊಂದಿಚ್ಚಿ ಏನಪ್ಪ ಉದಾಹರಣೆ ಕೊಡ್ತೀನಿ ಯುವವಾಹಿನಿ ಈ ಭಾಗಡು ಯುವವಾಹಿನಿ ಪನ್ಪುನ ಸಂಸ್ಥೆ ಅಕಾಡೆಮಿಕ್ ಶಿಸ್ತು ದೀದ್ ವೈಚಾರಿಕ ನೆಲೆಟ್ಟುಲ ಜವನೇರನ್ನು ಸೇರಾವನ ಬೇಲೆ ಮಲ್ತೊಂದುಂಡು ಪನ್ಪುನೇನೆ ನಾನು ಉದಾಹರಣೆ ಕೊಡ್ದಿದ್ದೆ ದಾಯಕೊರಿಯೆ ಪಂಡ ದಿಂಜ ಯುವ ಸಂಘಟನೆಲು ಒಂಜಿ ರೀತಿದ ಬಾಹ್ಯಾಡಂಬರ ಜನಾಕರ್ಷಣೆ ಬೊಕ ಒಂಜಿ ರೀತಿದ ಮಲ್ಲ ರೀತಿದ ಸಂತೋಷ ಅಬ್ಬರ ಉಬ್ಬರದ ಬಗೆಟೆ ದಿಂಜ ಗೇನ ದಿಂಜ ಆಸಕ್ತಿ ಉಮೇದನು ದಿವೊಂದು ಬತ್ತಿನವನು ಅಂತೂತೆ ಪಂಪ ಮಹಾಕವಿ ಒಂಜಿ ಗಡೆಟ್ ಪನ್ಪೆ ಈ ಉಲೈಡ್ ಅಂತರ್ಸತ್ವ ಪನ್ಪುನ ಇಜ್ಜಾಂದ ಇತ್ತಂದ ಅವು ಬೂತು ಬಿಡಿದ ಕುಂಬಳದ ತೆರದಿ ಇಂದು ಈ ಒಂಜಿ ಭೂತ ಒಂಜಿ ಕುಂಬುಡನ್ನು ಪತ್ತಂದ ಆಯ್ತ ಪಿದೈ ಬಾರಿ ಪೊರ್ಲುಗೆ ತುಯರೆ ಉಲೈಡ್ ದಾಲೇಚಿ ಅವು ಕುಮೆದು ಬೋದು ದಿಂಜ ಯಾರು ಮುಕ್ತವಾದ ಪಾತ್ರನೇ ದಿಂಜ ನಮ್ಮ ಯುವ ಸಂಘಟನೆದ ಸ್ಥಿತಿ ಹಿಂಚನೆ ಉಂಟು ಉಲೈಡ್ ಧರ್ಮ ಸಂಸ್ಕೃತಿದ ಬಗ್ಗೆಟ್ಟು ಏತೋ ನಮ್ಮ ಪಿದೈಡು ಪಂಡಲ ಉಲೈಡ್ ಐತ ಬಗ್ಗೆ ನಂಗೆ 1000 ಅನುಮಾನಲು ಅಂಚ ಪಂಡದು ಯಾನು ಸಂದೇಹಾತೀತವಾಯಿನೆಯೇ ಇಂಕ ಅನುಮಾನನೇ ಇಜ್ಜಿ
ಯಾನು ಮಾತಾಟ್ಟು ನಿಖರತೆಯನ್ನು ಸ್ಪಷ್ಟತೆಯನ್ನು ವಿಶದೀಕರಣ ದೀತಿನ ಎಂದು ಎಣ್ಣೋಡ್ಚಿ ಎನ್ನ ಸಂಸ್ಕೃತಿದ ಬಗೆಟ್ಟು ಯಾನು ಮಲ್ಪುನ ಆಚರಣೆದ ಬಗೆಟ್ಟು ಎಂಕ್ ಕೈ ಮುಗಿ ನಡೆದು ಪತ್ತದು ಒಂಜಿ ದೇವಸ್ಥಾನದ ಪೋದು ಬರ್ಪುನ ಬಗೆಟ್ಟು ಎಂಕುಲ ಸಾರ ಅನುಮಾನಲು ಏರು ಧರ್ಮಗುರು ಪೀಠಡು ಕುಲ್ಲುದೇರ ಅಕ್ಕಳ ಇಂದತೆ ಬಗ್ಗೆ ಒಂಜಾತು ಪೊರ್ತು ನಾನು ಚರ್ಚೆ ಮಲ್ತೊಂದೇ ಬತ್ತಿನೇ ಇತ್ತೆಲ್ಲ ಕೆಲವೇ ಉತ್ತರನ ತಿಕ್ಕಿದ್ದೆ ಬಟ್ ಈ ಸಮಸ್ಯೆ ಅದು ಊರಿದ್ದು ಕೊಂಡೂರು ಕ್ಷೇತ್ರಕ್ಕೆ ಪೋನಾಗ ಸ್ವಾಮಿಲೆಡೆ ಇನ್ನಿ 3 ಇಂಚ ತರಗತಿ ಮಲ್ಪುನ ಬಗ್ಗೆ ಪ್ರಸ್ತಾಪ ಮಲ್ತೆ ಆರೊಂಜಿ ಪಾತ್ರ ಪಂಡೇರು ನೀವು ಒಂದು 3 ವರ್ಷದ ಹಿಂದೆ ಈ ರೀತಿ ತರಗತಿ ಪ್ರಾರಂಭ ಮಾಡ್ತಿದ್ರೆ ಅದು ಗೆಲುವಾಗ್ತದೆ ಅಂತ ನಿಮ್ಮ ಭಾಗದಲ್ಲಿ ನನಗೆ ಅಂದುಕೊಳ್ತಿರ್ಲಿಲ್ಲ, ನನಗೆ ಅದು ಭರವಸೆ ಇರಲಿಲ್ಲ. ಈಗ ನೀವು ಮಾಡ್ಬೋದು ಒಂದು ಪಂಡೇರು ಪಂಡ ಭಜನಾ ಸಂಸ್ಕೃತಿ ಪನ್ಪುನವು ಒಂಜಿ ಬಾರಿ ಎತ್ತರಾಗ ಬರೋಂದು ಪುನ ಒಂಜಿ ಉಚ್ಚಾಯ ಸ್ಥಿತಿ ಉಂಡು ನಮ್ಮ ಹೆಣ್ಣೋಡು ಒಂಜಿ ಕಡೆಟ್ ಆರ್ಕೆಸ್ಟ್ರಾ ಅಬ್ಬರ ಕೊರೊಂದಿತ್ತಿನ ಕಾಲೋಡು ಭಕ್ತಿ ಸಂಗೀತಗಳ ಬೀಲೆ ಬರ್ತೇನೆ ಐಡ್ದು ಬೊಕ್ಕ ಇತ್ತೆ ಒಂಜಿ ಕಾಲೋಡು ನಿಕ್ಲೆ ಗೊತ್ತು ಪುಲ್ಲಕನೆ ಎನ್ನ ಅಜ್ಜೇರು ಭಜನೆಡು ಒಂಜಾತು ವರ್ಷ ಬೇಲೆ ಮಲ್ತಿನಾರು ಆರ ಮರಣದ ಭಜನೆ ಪೊಂದಿತ್ತಾರೆ ಎಂಕಲ ಮಂದಿರದ ಸ್ಥಾಪಕ ಸದಸ್ಯರು ಒರಿಯೆ ಎನ್ನ ಅಜ್ಜರು ಎಂಕ್ ಪನೊಂದಿತ್ತೇರು ಎಂಕಲು ಭಜನೆಗೆ ಪೋನಾಗ ನಮ್ಮಕ್ಕಲೆ ಹಿಂದುಲೆ ಎಂಕ್ಲೆ ಕಲ್ಲು ದಕ್ಕಿನ ಉಂಡು ಈ ಸಂದರ್ಭ ಪನು ಪಿದೈದ ಅನ್ಯಮತಿ ಇರತ್ತೆ ಎಂಕಲೆ ದಕ್ಕಿನ ಪಂಡ ಆತು ತಮಾಷೆದ ಸ್ಥಿತಿ ಇತ್ತು ಒಂಜಿ ಕಾಲು ಇತ್ತೆ ಧೈರ್ಯಡು ತೊಕೋಟುಡು ನಗರ ಭಜನೆ ನಡಪುಂಡು ಏತೋ ಭಜನಾ ಸಂಕೀರ್ತನ ನಡಪುಂಡು ಇಂದು ಸ್ವಾಗತಾರ್ಹವಾಯಿನ ಬೆಳವಣಿಗೆ ಪುರಣಿ ಕೊಲ್ಯಡು ಶಾರದೋತ್ಸವಡು ಒಂಜಿ ಬಾಲಗೋಕುಲದ ತಂಡದ ಸೇರ್ಪಡೆ ಕಲ್ಲಡ್ಕ ಪ್ರೇರಣೆಯನ್ನು ನಾನು ಎಣ್ಣುವೆ ಆಂಡ ಯಾನು ಎತೋ ವರ್ಷೋಡ್ ದಿಂಚಿ ಎನ್ನ ಮನಸ್ಸುಡು ಎನ್ನ ಅಕ್ಕಲ್ನ ಎನ್ನ ಜನಕಲ್ನ ಒಟ್ಟಿಗೆ ಪಟ್ಟೊಂದಿತ್ತಿನ ವಾದ ಮಲ್ತೊಂದಿತ್ತಿನ ಬೊಬ್ಬೆ ಪಾಡೊಂದಿತ್ತಿನ ವಿಚಾರ ಈ ಪುಣ್ಯದ ಮಣ್ಣು ಇಂದುವೆ ಕೊಲ್ಯದ ಮಣ್ಣು 3 ಮಲ್ತೆ ಇರತ್ತೆ ಆ ಸಂಘಟಕರೇರಂದಿತ್ತನೆ ಯಾರು ಅಕ್ಲೆಗೆ ಒಂದು ಕೈ ಜೋಡವೆ ಭಕ್ತಿ ಪಂಡ ಅವು ಪರಿವರ್ತನೆದ ಮಹಾಕಾಲ ಅಂದ್ರೆ ನಾನು ಬಂದುಲೆ ಈ ತರಗತಿದ ಬಗ್ಗೆ ಒಂದು 2 ಪಾತ್ರ ಅಣ್ಣೇರು ಪಂಡೇರು ವಿಠೋಬ ರುಕ್ಮೈ ಮಂದಿರಡು ಎಂಕು ಬುದ್ಧಿ ತೆರಿಯುನ ಕಾಲೋಡ್ದೆ ಎಂಕ ಆ ಮಂದಿರಕ್ಕೆ ಹೋದು ಗೊತ್ತುಂಡು ಎಂಕಲ್ಲ ಮೂಜಿ ತಲೆಮಾರುಂಡು ಅಜ್ಜ ಇತ್ತೇರು ಅಡ್ದ ಬಕ್ಕ ಪಪ್ಪ ದೊಡ್ಡಪ್ಪ ಇತ್ತೆ ಎಂಕಲ್ಲಿ ಭಜನೆನ ಕೇಂದ್ರ ಉಳಿಯೊಂದು ಬತ್ತಿನೇ ಬಹುಶಃ ಇನ್ನು ಏರು ಪೂರ ಧಾರ್ಮಿಕ ಉಪನ್ಯಾಸ ಮಲ್ತೊಂದುಳ್ಳೇರ ಏರ್ನ ಪಾತ್ರರನ್ನು ಇಷ್ಟ ಪಡೆಪರ ನಿಕಲು ಅಕ್ಲೆ ಮೆಲ್ಲ ಬರಿಕಲೆತ್ತದಕ್ಕೆ ಏನ್ಲೆ ಮೂಲ ಕಾರಣದ ಅದ ಅಕ್ಲು ಭಜನೆ ಅತ್ತ ಅಂದ ಕುಡೊಂಜಿ ಕಾರಣ ಪಂಡೆ 2 ಪತ್ತು ಬಂದ್ಲೆ ದಯಾನಂದ ಕತ್ತಲ್ ಸರ್ಲಿಂದನೇ ಪನ್ಪೇರು ಗಣೇಶ ಮೀನ್ ಸಂಕಮರ್ಲಿಂದನೇ ಪನ್ಪೇರು ಏತೋ ಬರೆ ಪುನ ಸಾಹಿತ್ಯಲಿಂದನೇ ಪನ್ಪೇರು ದಯಪಂಡ ಅವು ಕಾಲಿ ಒಂಜಿ ಪದ ಪನ್ಪುನಿನ ಕಲ್ಪವನತ್ತು ಐಕೊಂಜ ಅಂತರ್ಸತ್ವ ಉಂಡು ಅವು ಇಡೀ ಸಂಸ್ಕಾರನೇ ಕಲ್ಪ ಅದು ಬಿಡ್ಪುಂಡು ಅಂಚಾದ ಈ ಕಾರಣ ನಿಮಿತ್ತ ಎಂಕಲ್ನ ಮಂದಿರಡು ತಕೋಟದ ವಿಠೋಬ ರುಕ್ಮೈ ಮಂದಿರಡು ಎಂಕಲು ಸರಿಸುಮಾರು 11 ವರ್ಷ 11 ವರ್ಷದ ದುಂಬು ಒಂಜಿ ಪುನೀತ ಭಜನಾ ತಂಡ ಎಂಕಲ್ನ ಮಾತ ಮಿತ್ರರನ್ನ ಬೊಕ ಹಿರಿಯರ್ನ ಮಾರ್ಗದರ್ಶನ ನಿಮಿತ್ತ ಪ್ರಾರಂಭ ಮಲ್ತ ಬಹುಶಃ ಐದು ಬೊಕ ಎತೋ ತಂಡಲೋಡು ರಚನೆ ಉಂಡು ಸುತ್ತಮುತ್ತ ಕೆಲವು ಸಾಂದರ್ಭಿಕವಾದ ಮಾತ್ರ ಬೊಕ್ಕ ಇಜ್ಜಾಡು ಒಂಜಿ ಉತ್ಸವ ನಿಮಿತ್ತ ಎಂಕಲ್ನ ತಂಡ ಈತ್ ನೆಟ್ಟ ಸರಾಗವಾದ ದುಂಬರಿಯೋದು ಬತ್ತಲು ಜನಕಲು ಬದಲಾದು ಏರನ್ನು ಗುಡಿದು ಪಾಡ್ದಿಜಿ ಇತ್ತೆಲ್ಲ ಒಂಜಿ 10 ಜೋಕುಲು ಮೂಲರೆಲ್ಲ ಮೂಲ ಸೇವೆ ಮಲ್ತೊಂದು ನಮ್ಮ ಬೈದ ಈ ತಂಡಡು ದಾದ ಪಂಡ ಎಂಕಲ್ನ ಹಿರಿಯಕ್ಕಲು ಎಂಕ್ಲೆ ಕಲ್ಪಾಯಿನ ದಾದ ಪಂಡ ತಂಡನು ಪತ್ತದು ಊರ್ಲ ಸ್ಪರ್ಧೆಗೆ ಪೋಯರ ಬಲ್ಲಿ ಇತ್ತೆಗಲ ಎಂಕ್ ಸಾಮಾನ್ಯವಾದ ತೊಕೋಟುಡ್ಡ ಸ್ಪರ್ಧೆ ಅದನ್ನು ಕುಡ್ಲಾಡ ಹಾಕೊಂಡು ಎಂಕಲ್ನ ತಂಡದ ಬಗ್ಗೆ ಈ ಭಾಗಡು ಅಂತ ಕೊಲಬುಂಡು ಆ ಕಾರಣ ನಿಮಿತ್ತ ಎಂಕ್ ಫೋನ್ ಬರ್ಪುಂಡು ಎಂಕಲ್ ಇಂಚ ಭಜನೆ ಮಲ್ತೊಂದುಲ್ಲ ಸ್ಪರ್ಧೆ ಮಲ್ತೊಂದುಲ್ಲ ನಿಕಲ್ಲ ತಂಡವನ್ನು ಕುಣಿತಾಗ ಇದನ್ನ ಕುಲ್ಲುದು ಭಜನೆ ಬಹುಶಃ 10 ವರ್ಷದ ಅನುಭವಡಿ ಎಂಕಲ್ನ ತಂಡ ಅಡೆ ಪೋಂಡ ಬಹುಶಃ ಗೆಲ್ಮೆನ ಪಡೆವು ಆ ಭರವಸೆ ಆ ನಿರೀಕ್ಷೆ ಅನ್ಕೊಂಡು ಆಂಡ ಆ ಆಸೆ ಆ ಅಂಗಲಾಪುದಿ ಬಂದೆ ಓವೇ ನಮೂನೆದ ಪ್ರತಿಫಲಾಪೇಕ್ಷೆ ಇಜ್ಜಾನೆ ಎಂಕಲ್ ಸೇವೆ ಮಲ್ತೊಂದು ಬೈದ ಈ ಮಂದಿರಡ್ಲ ಎಂಕಲ್ ಅವೇ ನಮೂನೆದ ಸೇವೆ ಸರಿಸುಮಾರು ವರ್ಷೋಡು ಒಂದು 25 ಮಂದಿರಕ್ಕೆ ಪೋಪ ಎಂಕಲು ಸೇವೆಯಲ್ಲಿ ಅವ್ಲ ಅಂಚನೆ ಸಾರ್ವಜನಿಕ ಉತ್ಸವಕ್ಕೆ ಪೋಪ ಅವ್ಲ ಅಂಚನೆ ಪ್ರತಿಫಲಾಪೇಕ್ಷೆ ಇಜ್ಜಂದೆ ಐಕ್ ಪ್ರತಿ ಅದು ದಾಲದೆ ತೋನುಚ ಇಂದು ಈ ಎಂಕಲ್ನ ಮಂದಿರ ಕಲ್ಪಾಯಿನ ಈ ಪಾತೆರ ಉಂಡತ್ತೆ ಎಂಕ್ ಅಪಗಪ ಕೊಂಜಿ ಪೆಟ್ಟು ಕೊರುವಂದೆ ಉಪ್ಪುಂಡು ಓವೇ ಬೇಲೆಗೆ ಪೋನಾಗ ಖಾಲಿ ಭಜನೆಗೆ ದತ್ತು ಬಾಕಿದ ಅಂಡತ್ತೆ ಎನ್ನ ಒಂಜಿ 17 ವರ್ಷದ ಈ ನಿರೂಪಣಾ ಪ್ರವೃತ್ತಿ ಮೈಕದ ಒಟ್ಟಿಗೆ ಎನ್ನ ಜೀವನಡ್ಲ ಯಾನಿಂದನ್ನು ಅಳವಡಿಸದು ಅಂಚಾದ ಪಾತೆರ ಅಕ್ಷರ ಎಂದು ಪೂರ ಜ್ಞಾನ ನಿಮಿತ್ತ
ಒಂಜಿ ಲೋಕ ಕಲ್ಯಾಣಾರ್ಥವಾದ ಒಂಜಿ ಅಳಿಲ ಸೇವೆ ಎಂದು ಹೇಳೊಂದು ಬತ್ತಿನ ಇಂಚನೆ 11 ವರ್ಷದ ಈ ಸಾಗಾಟದ ಒಟ್ಟಿಗೆ ತೊಕ್ಕೋಟದ ನಾಗಕನ್ನಿಕಾ ರಕ್ತೇಶ್ವರಿ ದೇವಸ್ಥಾನಡು ಒಂತೆ ಆತುನೆಟ್ಟ ಇತ್ತಿನ ಭಜನಾ ತಂಡ ಕ್ಷೀಣ ಶಿಥಿಲಾನಗ ಅವಳು ಪಿರ ಜವನೇರನು ಜೋಕ್ಲೇನು ಸೇರಾದು ಭಜನೆ ತಂಡನ ಕಟ್ಟೋಡು ಪನ್ಪುನ ಜಿಲ್ಲೆ ಪೂವತ್ತನು ನಾನು ಒಂಜಿ ಆತ್ಮೀಯತೆಡ ಸಂಸ್ಥೆಡು ಪುನೆ ಅಪ್ಪ ಎಂಕ ಒಂಜಿ ಜವಾಬ್ದಾರಿ ಕುರಿಯರಿ ಎನ್ನ ಇಂಕ ಮಣ್ಣು ಧರುಣ ಉಂಡು ಯಾನ ಗ್ರಾಮಗ ಸೇರನೆ ಅಂಚಾದು ಯಾನ ತರಬೇತಿ ಪ್ರಾರಂಭ ಮಲ್ತೆ ಇಂದಕ್ಕೆ ಯಾನು ನಿಮಿತ್ತ ಮಾತ ಎನ್ನ ಮಿತ್ರರು ಐಕ್ ಮಲ್ಲ ಸಹಕಾರ ಕೊಡ್ತೀನಕ್ಕಲು ಅಕ್ಕಲು ಒಂಜಾತ ಜವನೇರನು ಜೋಕ್ಲೇನು ಸೇರಾಯರು ಆರಂಭಡು 50 ಆಟ ಒಂದೇ ಇಜ್ಜಾಂಡಿ ಎತ್ತು ಪ್ರಯತ್ನ ಬತ್ತನಲ್ಲ 1 ವರ್ಷ ಇಂಚ ತಂಡ ನಡತ್ತನು ನಿಕ್ಲೆ ಗೊತ್ತು ಪೌಲು ಇಂಕ 2 ವರ್ಷಾಚರಣೆಯನ್ನು ಮಲ್ತಿತ್ತ ಜನಕ್ಲಿಗೆ ತಿರಿಯಡು ಇಂಚಿನೊಂಜಿ ಸದುಪಯೋಗ ಅವಡು ಪನ್ಪನ ಕಾರ್ಯಕ್ರಮ ನಿಮಿತ್ತ ಮಲ್ತಿದ್ದಾನೆ ಹೊರತು ಅವು ಪ್ರಚಾರ ಅವಡೊಂದು ಉದ್ದೇಶ ಗತ್ತು ಸದ್ದು ಗದ್ದಲ ದೊನ್ಯಾರ್ತಡೆ ಪನೊಂದಿಲ್ಲ ಸದ್ದು ಗದ್ದಲ ಇಜ್ಜ ಅಂದನೆ ಅವಳು ಬೇಲೆ ಮಲ್ತೊಂದು ಐತ ಪಾಡು ಓ ರೀತಿದ ಅಂಚ ಇಂಚ ಅಂದ ಪ್ರಚಾರ ಎಂಕಲು ಮಲ್ತೊಂದು ಇಜ್ಜ ಆಂಡ 2ನೇ ವರ್ಷಗಾನಗ ಇಂಕಲ ತಂಡಡು ಧಾರ್ಮಿಕ ಶಿಕ್ಷಣ ಅಳವಡಿಕೆ ಮಲ್ತ ದಿಂಜ ಸಂಖ್ಯೆದ ಆತ್ಮೀಯರು ಏನಡ ಪನೊಂದಿತ್ತೇರು ಧಾರ್ಮಿಕ ಶಿಕ್ಷಣ ಎಂಚ ಸುರು ಮಲ್ಪೊಡು ಗೊತ್ತಿಜ್ಜಿ ಅವು ಬ್ರಾಹ್ಮಣರನ್ನ ಕಟ್ಟಡ ಅಥವಾ ಜನಪದೀಯ ಕಟ್ಟಡ ಇಂಕಲೆಟ್ಟಿಂದು ಗೊಂದಲ ಉಂಟು ಇಂಕಲು ವೇದ ಶಾಸ್ತ್ರ ಕಲ್ಪ ಇರಕೊಂಡ ನೀವು ಇಡೀ ಸಂಸ್ಕೃತಿಯನ್ನು ಬ್ರಾಹ್ಮಣೀಕರಣ ಮಾಡ್ತೀರಿ ಎಂದು ಪನ್ಪೇರು ಇದು ಎಂಕಿ ಎದುರಾಯಿನ ಸಮಸ್ಯೆ ಜನಪದ ದಾಟಿ ನಿಖಿಲು ಪಾಡ್ದಾನವೆಂದು ಕಲ್ಪ ಅಂದುಕೊಂಡ ನಿಖಿಲಿಗೆ ಇಂದು 10 ಬದುಕು ಭಗವದ್ಗೀತೆ ರಾಮಾಯಣ ಮಹಾಭಾರತನ ಕಲ್ಪನೆ ಈ ಗೊಂದಲ ಇತ್ತೆಲ್ಲ ಹಿಂದೂ ಸಮಾಜದಲ್ಲೇ ಉಂಟು ನಿಖಿಲು ಅಧ್ಯಯನ ಮಲ್ಪುನಗಲ ಹಾಪುಂಡು ಇಂದು ಅಧ್ಯಯನ ಹಾಪುನಗ ಅಂಚಾದು ಈ ಆಯ್ಕೆದ ಪ್ರಶ್ನೆ ಬರ್ತದೆ ಆಂಡಲ ಮಾತೆಲ್ಲ ಸ್ವೀಕಾರ ಮಾಡ್ತೀವಿ ಎಂಕಲು ಈ ಸಲ ಭಗವದ್ಗೀತೆ ಅವು ಕಂಠಪಾಠದೊಟ್ಟಿಗೆ ಎಂಕಲು ಈ ಸಲ ಜೋಕ್ಲಿಗೆ ಪಾಡ್ದಾನ ಕಂಠಪಾಠ ಮಲ್ತೊಂದಿಲ್ಲ ಒಳ ಜನಪದ ಸಂಸ್ಕೃತಿಲ ಬೋಡು ಈ ಒಂಜಿ ಕಂಡದ ಗೊಬ್ಬ ಅನಗ ಪಾಡ್ದಾನ ಪನ್ಪುನಕ್ಲು ಏರುಲೇರದು ಕೇಳ ಒಂಜಿ ಜೋಕುಲು ಪೂಜ ಹಿರಿಯಕಲು ದುಂಬೆಚ್ಚಿ ಅಂಚಾದ ಜೋಕುಲ್ನ ಪನ್ಪುಲ ಕಾವಡು ಪನ್ಪುನ ಉದ್ದೇಶವು ಎಂಕ ಬಕ ಎನ್ನ ಜನಪದ ಆಸಕ್ತಿದ ಕ್ಷೇತ್ರ ಆಗಿ ನಡೆದವರ ಯಾನಾಯ್ತು ಒಂತೆ ಬೇರೆ ಮಲ್ತೊಂದುಲ್ಲೆ ಜೋಕುಲು ಐಕೆ ಸಮರ್ಥರ ಅವದುಲ್ಲೇರ ಅವು ಸಂತೋಷ ಇಂಚ 2ನೇ ವರ್ಷ ಅನಾಗ ಧಾರ್ಮಿಕ ಶಿಕ್ಷಣ ಅಳವಡಿಕೆ ಮಲ್ತೊಂದುಲ್ಲ ಐಡಿದ ಬೊಕ್ಕ ಅವು ಅಂಚನೆ ದುಂಬವರಿಯದು ಬತ್ತನು 3ನೇ ವಾರ್ಷಿಕೋತ್ಸವ ಇತ್ತೆ 3ನೇ ವರ್ಷದ ಸಂಸ್ಥೆ ನಡತೊಂದುಂಡು ಧಾರ್ಮಿಕ ಶಿಕ್ಷಣ ಯಾಪ ಪ್ರಾರಂಭ ಮಲ್ತನೋ ಅಪಗ ಒಂತೆ ವಾಟ್ಸಪ್ ಪ್ರಚಾರ ತಿಕ್ಕದು ಬೊಕಾಡೆ ಬತ್ತಿನ ಮಾತ ಪೇರೆಂಟ್ಸ್ ಅಕ್ಕಲ ಬಾಲೆನು ಕುಲ್ಲ ಅಕ್ಕಲ ವಿಡಿಯೋ ಮಲ್ತೊಂದಿತ್ತೆ ಅಕ್ಕಲ ಒಂಜಿ ಹೆಮ್ಮೆಲೆ ಎಂಕಲ ಜೋಕುಲೈಟ್ ಉಲ್ಲ ಅಂದು ಅವು ಒಂತೆ ಪ್ರಚಾರ ಅವು ಓಡೆ ಮುಟ್ಟ ಪ್ರಚಾರ ಅಂಡು ಕೂಡ ಎಂಕೆ ಆಶ್ಚರ್ಯ ಅಂಡು ದಾವಣಗೆರೆ ಬಳ್ಳಾರಿ ಬಾಗಲಕೋಟೆ ಹಿಡಿದು ಕೂಡ ಫೋನ್ ಎಂಕಲ ಆ ತರಗತಿಗೆ ಬರೋದು ಅಕ್ಕಲ್ದು ಅದನ್ನ ಸಂಸ್ಥೆಯನ್ನು ಎನ್ನುದಿರ ಮಲ್ಲ ವೈದಿಕ ವಿದ್ಯಾಲಯ ಅಂತ ಎನ್ನುದಿರ ಯಾಕೆ ಪಂಡ ಹತ್ತು ಇಂದು ಸಾಮಾನ್ಯವಾದ ಮಲ್ಪುರಂಜಿ ತರಗತಿ ವಾರಡು 1 ಗಂಟೆ ನಡಪುಂಡು ನಿಖಲು ಬಾಗಲಕೋಟೆ ಹಿಡಿದು 1 ಗಂಟೆಗೋಸ್ಕರ ಬರ್ಪಾರ ಅಕ್ಕಲ ಪಂಡಿನ ಉತ್ತರ ಸರಿ ಎಂದು ನಾವು ಬರ್ತೇವೆ ಎಂದು ನಮ್ಮಲ್ಲಿ ಅದು ವ್ಯವಸ್ಥೆ ಇಲ್ಲ ಅದು ಪಂಡಿನ ಹಿಂಗೆ ಅವಕ್ಕೆಂದು ಅಭಾವ ಆಸಕ್ತಿ ಓಡೆ ಮುಟ್ಟ ಉಂಡು ನಾನು ಇನ್ನೆಂತುವುದು ಧರ್ಮಸ್ಥಳದ ಕಮ್ಮಟದ ಗ್ರೂಪ್ ಉಡಿ ಈ ಮೆಸೇಜ್ ಬರ್ತದೆ ಈ ಕಮ್ಮಟದ ಗ್ರೂಪ್ ಉಡ್ದಾದ ಇಡೀ ಕರ್ನಾಟಕ ತಿರುಗಲಿ ಪ್ರಚಾರ ಈ ಮೂಲೆಡ್ ಈ ತೊಕ್ಕೋಟದ ಕೃಷ್ಣನಗರದ ಮೂಲೆಡ್ ನಮ ಸೇರೋದು ಅಂತ ಒಂದಿತ್ತಿನ ಆ ಬೇಲೆ ದೇವರನ ಸಹಕಾರ ಮೂಲಕ ಪ್ರಚಾರಕ್ಕೆ ಬರ್ತದೆ ಇದಕ್ಕೆ ಪ್ರಚಾರಕ್ಕೆ ಎಂಕಲು ವಾಹಿನಿ ಆದಿತ್ತಿನತ್ತು ದೇವರೈಕೆ ಓಡಿತೇನೆ ಐಕೆ ಯಾಪಲ ಎಂಕಲ ಪ್ರಾಮಾಣಿಕ ಸೇವೆ ಮಲ್ತೊಂದು ಬತ್ತಲ ದೇವರೈಕೆ ಪ್ರಚಾರ ತನ್ನಿಂತಾನೆ ಸೃಷ್ಟಿ ಮಲ್ತು ಕೊರ್ಪೇರು ಬಂದ್ಪನೆ ಕೌ ಸಾಕ್ಷಿ ಇಂದು ಅದು ಕರಿನ ಬೇಸಿಗೆ ರೆಜೆಟ್ ಈ ಒಂತೆ ಪ್ರಚಾರ ಆಗಿ ನಡೆದವರ ಈ ಹಂತಗಾನಾಗ ಇತ್ತ ಜೋಕುಲು ಸರಿಸುಮಾರು 100 ಮಿತ್ತು ಉಲ್ಲೇರವಳು ಉಚಿತವಾದ ಸಂಪೂರ್ಣವಾದ ಎಂಕಲು ಶಿಕ್ಷಣ ಕೊರೊಂದಿಲ್ಲ ಅತ್ತ ಅಂದೆ ಪ್ರತಿ ತರಗತಿಗೆ ಬತ್ತಿನಕ್ಲೆ ಒಂದು ಉಪಹಾರ ವ್ಯವಸ್ಥೆ ಎಲ್ಲ ಮಿತ್ರರು ಸೇರಿದು ಮಲ್ತೊಂದಿಲ್ಲ ಹಿರಿಯಕರ್ಲ ಈ ಇಂಚಪದ ದಿನಕ್ಕೆ ಹಿರಿಯಕರ್ಲ ಬತ್ತೆ ಸೇರೊಂದಿಲ್ಲೇರ ಆ ಸಭೆಟ್ ಉಲ್ಲೇರು ಅಂಚಾದು ದಿಂಜ ಸಂಖ್ಯೆದಕ್ಲೆ ತಲುಪೆರ ಸಾಧ್ಯ ಅನ್ನು ಪನ್ಪುನ ಸಂತೋಷ ಉಂಡು ನನಲಾತ್ ಕೆಲವು ಕಲ್ಪನೆಲು ನಿಂಚೆಂಚ ಮಲ್ಪೊಡು ಅವಪುರ ಆವಡನ್ ದೇವಡ ನಟ್ಟೊಂದಿಲ್ಲ ಕರಿನ ಬೇಸಿಗೆ ರಜೆ ಕಾನಗ ಕೇರಳದ ಬಂದ್ಯೋಡು ಪನ್ಪುನವಳು ಮಂಗಲಪಾಡಿದ ಅವಳು ಅಶೋಕನಗರ ಶ್ರೀ ಅಯ್ಯಪ್ಪ ಮಂದಿರ ಇತ್ತು ಇದು ತರಗತಿ ಮೂಲ ಮಲ್ಪುನ ದುಮ್ಮು ನಿಕ್ಲೆ ಗೊತ್ತು ಪಡು ಪನ್ಪುನ ಕಾರಣ ಪನ್ಪೆಲ್ಲ ಭಾಷಣ ಹತ್ತಿನ ಪೂರ್ವ ಪೀಠಿಗೆ ಗೊತ್ತು ಪಡು ನಡತ್ತು ಬತ್ತಿನ ಸಾಧಿ ಅವಳು ಅಯ್ಯಪ್ಪ ಮಂದಿರಡು ಗುರುಸ್ವಾಮಿ ಫೋನ್ ಮಲ್ತೇರು ಎಂಕಲ ಮಂದಿರ ಬಾರಿ ವರ್ಷದ ಆಂಡ ಎಂಕಲು ವಾರದ ಪೂಜೆಗೆ 3 ಜನ ಸೇರು ನೀನು ತುಡರ್ದಿಯರೆ ಬಾರಿ ಕಷ್ಟ ಭಜನೆ ನಡಪೂಜಿ ತಂಡ ದುಂಬಿತ್ತಂತ ಶಿಥಿಲಾಪನೆ ಇರ್ದಾದಣ್ಣ ಮಲ್ಪೋಡು ಯಾಪಡಿ ಎಂಕ್ ಜನ ಬಂದೋಡು ಬತ್ತದು ಇಲ್ಲಿ ಬೋದು ಜನ ಸೇರರು ಸಾಧ್ಯಜಿ ಎನ್ನಡ ಒಂಜಿ ಮಾಧ್ಯಮ ಪುನಿ ಭಜನೆ ಒಯ್ಪುನ ಪ್ರಯತ್ನ ಮಲ್ಪು ಎಂದು ದೇವರನ್ನೊಟ್ಟಿಗಿತ್ತೇರು ಇಂಚನೆ ತರಗತಿ ಪ್ರಾರಂಭ ಆದಿತ್ತು
ಸರಿಸುಮಾರು 10 ದಿನ ಬತ್ತನ ಯಾವ ಸರ್ ಒಂದು ಪಂಡದು ಅಕ್ಕಲು ಉಮೇದು ತುಳಿದು ಸರಿಸುಮಾರು ಒಂಜಿ ಒಂಜಿ 10-20 ದಿನ ಪೋಂಡವು 15-20 ದಿನ ಅವು ದುಂಬು ಪೋಂಡು ಏನು ಭಾರಿ ಸಂತೋಷದ ಪನ್ಪೆ ಅಲ್ತ ಧರ್ಮಶಾಸ್ತ್ರ ಎನ್ನ ಒಟ್ಟಿಗೆ ಇತ್ತೇರು ಎನ್ನ ಕೈ ಇಟ್ಟು ಎನ್ನ ನಾಲಾಯಿಡಿ ಇತ್ತದ ಬೇರೆ ಮಲ್ಪಾಯರು ಎನ್ನ ಪ್ರತಿದಿನ ತೊಕ್ಕೊಟುರ್ದು ಮಧ್ಯಾಹ್ನ 4 ಗಂಟೆ ಅನ್ನಾಗ ಪಿದೊಡೊಂದಿತ್ತೆ ಪ್ರತಿದಿನ ಈಗ ಹೆಣ್ಣುಲೆ ಎಂಕು ಊರು ತಿರುಗುನ ಅಂತೆ ಜಾಸ್ತಿ ಆ ರೆಜೆಟ್ ಸಾರಗಟ್ಟಲೆ ವಯಸ್ಸನ್ನ ಬೇಲೆ ಉಂಡು ಆಂಡಲ ಅವು ಅಕೇರಿ ಮುಟ್ಟೆಯನ್ನು ಮಲ್ಪೆ ಪನ್ಪುನ ನಂಬಿಕೆ ಇಜ್ಜಾಂಡು ದೇವರ ಮಲ್ಪಾಯರು ಅಡೆ ಮುಟ್ಟ ಪ್ರತಿದಿನ ಪೋದು ಸರಿಸುಮಾರು ಒಂದು 1 ಗಂಟೆ ಒಂದಿತ್ತು ಇಲ್ಲಡೆ ಬಂದಾಗ ಏನು ಬಸ್ಸದ ಚಾರ್ಜ್ ಇಲ್ಲದೆ ತೊಂದಿಜ್ಜಿ ಅಕಲು ಪ್ರತಿಫಲದಾಲ ಕೊರಚಿಂದು ನಿರ್ಬಂಧ ಪಾಡಿನ ಬೊಕ್ಕನೆ ಪೋತೀನಿ ಬಹುಶಃ ಆ ನಿರ್ಬಂಧ ಮುಲ್ಲ ಪಾಡಿನ ಅಕಲು ಒಪ್ಪಿ ನಡೆದವರು ಎಡೆ ಬತ್ತೀನಿ ಅಂಚಾದು ಅವಳು ಇತ್ತೆ ಒಂದು ಭಜನಾ ತಂಡ ರೆಡಿಯಾದ ಅಕಲ ಸಮಾರಂಭಕ್ಕೆ ಪೋದು ಪುನಗ ಯಾನು ಒಂದು ಪಾತ್ರ ಬಂದಿತ್ತೆ ನಿಖಲು ಸಾದಿಡುವಲಾಂಡ ತಿಕ್ಕಲ ನಿಖಲು ಎಂಚ ಉಳ್ಳಾರని ಯಾನು ಕೇನುಚಿ ತಂಡ ಎಂಚ ಉಂಡು ಯಾನು ಕೇನುವೆ ಎಂದು ಅಂಚಾದು ನಿಖಲು ಒರಿಪ ಒಂದು ಬರೋಡು ಅಲ್ಪ ಮಾತ್ರ ನಿಖಲು ಪ್ರತಿ ಅದೆಂಕದಾದಣ ಕೊರ್ನಾಲ ಕಾಪುನು ಬಂದಿತ್ತೆ ಒರಿಪ ಒಂದು ಬತ್ತೇರು 3 ಜನ ಸೇರುನವಳು 300 ಆಂಡು ಒಂಜಿ ತಂಡ ರಚನೆ ಆಂಡು ಒಂಜಿ ಗ್ರೌಂಡ್ ಉಡು ಐತೆ ಎದುರು ಪುನಃ ಮಲ್ಲ ಗ್ರೌಂಡ್ ಡಿ ಊರುನ್ ಸೇರಾದು ಅಣ್ಣೇರು ಪುರ ಬತ್ತಿತ್ತೇವೆ ನಮ್ಮ ಮಿತ್ರರು ಉಳ್ಳೇರವರು ಅರ ತೂತೇರು ಗ್ರೌಂಡ್ ಉಡು ಮಲ್ಲ ಪ್ರದರ್ಶನ ಉಂಡು ಧರ್ಮಸ್ಥಳ ಕಮ್ಮಟಲಕಾನೆ ಮಲ್ಲ ಪ್ರದರ್ಶನ ಉಂಡು ಊರುದ ಗೇನಗೆಂದುಂಡು ಅಪ್ಪಗ ಏನು ಪಂದಿತ್ತು ಇಂದು ಒರಿಯೋ ಒಂದು ಪೋಡಿತ್ತಿಂದ ಇನಿ ಮಲ್ತದ ಬುಡ್ನ ಜನ ಬರ್ಪಿ ವರ್ಷ ಮಲ್ತನ ಒರಿಯುಜಿ ಏರ್ಲ ಜೋಕುಲು ಬರ್ಬುಜಿ ಕೆಲವು ತಂತ್ರಗಳನ್ನು ಪಂಡದು ಕೊರಿ ಯಾಕೆಲ್ಲ ಕಿಬಿಟ್ಟು ಜವನೇರ ಗೊತ್ತಾಗಲಿಲ್ಲ ಕೆಲವು ಪ್ರಯೋಗ ಮಲ್ತೀರು ಇಂದೇಡ್ದವರ ಅಕಲು ವಾರದ ಪೂಜೆದ ಆರಾಧನೆ ಭಜನದೊಟ್ಟಿಗೆ ನಿಖಿಲ್ ಅರ್ಧ ಗಂಟೆ ಕುಣಿತಕ್ಕೆ ಅವಕಾಶ ಕೊರುದು ಒಂದು ಹಿರಿಯಕ್ಕಲ್ನ ದೂರ ಬತ್ತನು ಅವು ಪುರ ಆಪುನ ಬೇಲತ್ತಿ ಅವು ಅಂಚ ಇದು ನಿಖಿಲ್ ಮಲ್ಪುಲೆ ಜನ ಸೇರೋಡಿದ್ರೆ ಮಲ್ಪುಲೆ ಕುಣಿತೆತ್ತನ ಮಾತ್ರ ಜವನೇರು ಬರ್ಪೇರು ನಿಖಿಲ್ ಹಿರಿಯಕ್ಕಲು ಮಲ್ಪುನೆಗೆ ತಾಳ ಪಾಡ್ರೆ ಬರ್ಪುನ ಕಮ್ಮಿ ಒತ್ತೊಂಡೆರ ಕೇಳಿ 150 ಜನ ಸೇರಿರು ವಾರದ ಪೂಜೆ ಒಂಜಿ ವಾರ ಇತ್ತೆಲ್ಲ ಅಜಿಪ್ಪಡ್ದು ತಿರ್ತು ಜನ ಸೇರುಚಿ ಅವರು ಇದು ಎನ್ನ ಬೇಲತ್ತು ಭಜನೆಗೂ ಪುನಃ ಶಕ್ತಿ ಅಣ್ಣ ಪುರುಷೋತ್ತಮಣ್ಣವನು ಪ್ರಾರ್ಥನೆ ಮಾಡ್ಕೊಂಡು ಭಜನೆ ಇದ್ದಲ್ಲಿ ವಿಭಜನೆ ಇಲ್ಲ ಅಂತ ಅವು ದುಂಬು ಸಲಕ್ಕೆ ಏನೊಂದು ಬತ್ತಿನ ಅವು ಸತ್ಯ ಮಾತಾಡ ಎಡ್ಡೆ ಅಸ್ತ್ರ ಇತ್ತೆ ಧರ್ಮನ ಒಟ್ಟು ಮಲ್ಪೇರ ಭಜನೆ ಐಡಿದು ಸುಲಭದ ಐಡಿದು ಪರಿಣಾಮಕಾರಿನ ಅಸ್ತ್ರ ಹೆಂಗೆ ಕುಡೊಂಜಿ ತೋಚಿ ಬೇತೆ ನಿಖಲು ಭಗವದ್ಗೀತೆ ಸಾದಿ ಬರಟಿ ಇಂಥದ್ದು ಓದುಂಡ ಖಂಡಿತವಾದ ಜನಕಲ ಆಕರ್ಷಣೆಗೊಳಗಾಪಿ ಇನ್ನಟ್ಟು ಆಕರ್ಷಣೆ ಉಂಡು ಬೊಕ್ಕ ಉಲೈಗೆ ಶಕ್ತಿ ಕೊರ್ಪುನಂಚಿನ ಸತ್ತು ಉಂಟು ಒಂದು ಮಾತ ನಡತದು ಆ ಭಾಗಡು ಬಂದಿಯೋಡು ಅಕ್ಕಲು ಮನೆ ಭಜನೆ ಪ್ರಾರಂಭ ಮಾಡ್ತೇರು ಎನ್ನ ಲೆಕ್ಕ ಪ್ರಕಾರ ಒಂಜಿ 200 ದಾತಿ ಇಲ್ಲಡೆ ಅಕ್ಕಲು ಈ ಕುಣಿತ ಭಜನೆ ಪತ್ತೊಂದು ಬಿದಡಿಯರು ನಿಕ್ಲೆ ಗೊತ್ತುಂಡು ಅವಳೊಂದು ಅನ್ಯಮತಿಯರ್ನ ಜಾಗೆವು ಆ ಮಂದಿರದ ಪಿರವೆ ಮಲ್ಲ ಪಳ್ಳಿ ಉಂಡು ಸುತ್ತಮುತ್ತ ಮಾತ ಅಕಲ್ನ ನಿಲ್ಲುಪ್ಪುನಿ ಹೆಜ್ಜಿದ ಪಾಡ್ನಲಕ ಹಿಂದುಲೆನ ಇಲ್ಲುಂಡು ಆಂಡಲ ಧೈರ್ಯ ಮಲ್ತದು ಪಿದಡಿಯರು ಪಿದಡ್ದು 200 ದಾತಿ ಇಲ್ಲಡೆ ಪೋಯರು ಒಂಜಿ ಭಜನೆಗೆ ಅಕಲ್ನ ಜಾಗಡ ಅಕಲ್ ನಲಿಪೇರು ಅಕಲು ಕೊರ್ಪುನ ಸ್ವಾಗತ ಉದಿ ಎಂಕು ಫೋನ್ ಗೊತ್ತಿಲ್ಲ ಅನೇರ ಈ ಪಂಡಿನೆಲ್ಲ ಕಡೆ ಉಂಡು ನಿಖಲು ಪೋಲೆ ಜನಕಲು ಸ್ವಾಗತ ಕೊರಪೇರಿಂದ ಅವತ್ತು ಕೊಡದ ನಗರ ಭಜನೆ ಈಗ ಸಾಕ್ಷಿ ಅಂಚಾದು ಅವು ಎಡ್ಡೆ ಪ್ರಸರಣ ನೀನೆ ಅಡೆ ಜನ ಬರ್ಪೇರು ಬಾರಿ ಗೌಜಿ ನಡತದೆ ಒಂಜಿ ಮಂದಿರಗೆ ಜನ ಸೇರಾಯರೆ ಜವನೇರ ಜೋಕ್ಲೆಯನ್ನು ಸೇರಾಯರೆ ಇದು ಎಡ್ಡೆ ತಂತ್ರ ಅಂಚ ಈ ಹಿನ್ನೆಲೆಯನ್ನು ಪತ್ತೊಂದು ಇನಿ ಆ ಗುರುವರಿಯರ್ನ ಚಿತ್ತ ಪ್ರಕಾರ ಈ ತಂಡ ರಚನೆಗೂ ಒಂದು ಮುಹೂರ್ತ ಸಂಪ್ರಾಪ್ತ ಆಗ್ತದೆ ಬಹುಶಃ ಸುರೇಶ್ ಅಣ್ಣ ಅಧ್ಯಕ್ಷರಾದ ಪುನಗಲ ಎನ್ನಡೆ ಈ ಮನವಿ ಮಲ್ತಿದ್ದೇರು ಕುಸುಮಾಕರಣ್ಣಲ ಮಲ್ತಿದ್ದೇರು ಆಂಡ ಅಕಲ ಸೇವಾವಧಿಗೆ ಅಕಲು ಎಡ್ಡೆ ಬೇಲೆ ಮಲ್ತಿದ್ದೇರು ಒಂಜಿ ದೈವ ಸಂಕಲ್ಪ ಅಂದು ಬೋಡು ಒಂಜಿ ಸಕಾಲ ಸಂಪ್ರಾಪ್ತ ಅವಳು ಬಹುಶಃ ಅಕಲು 2 ಜನತ್ತ ರಿಲೇ ಕೋಲುನು ಪತ್ತೊಂದೇ ನಮ್ಮ ಅಣ್ಣೆರ್ನ ಆನಂದ ಅಣ್ಣೆರ್ನ ಈ ಪ್ರಯತ್ನ ಇಂದು ಸಾಕಾರಾಪನಿ ಮಲ್ಲ ಸಂತೋಷದ ವಿಚಾರ ಧರ್ಮ ಶಿಕ್ಷಣ ಒಂಜಿ ಪಾತೆರ ಸೇರ್ಪಾಯರು ಆ ಕಾರಣ ನಿಮಿತ್ತ ಒಂಜಿ ಕಲ್ಪನೆ ಉಂಟು ದಾದಪ್ಪ ಕಲ್ಪಾವೆರು ಇಡೀ ಈ ಸಮೂಹದ ಮಲ್ಲ ಉದ್ದೇಶ ಬೊಕ ಯಾನು ಇಡೇ ಬತ್ತಿನ ಉದ್ದೇಶ ಅಲ್ಲ ಮುಲ್ತ ಭಜನಾ ತಂಡನ ಒಂಜಿ ಗಟ್ಟಿ ಮಲ್ಪುನು ಗಟ್ಟಿ ಇಜ್ಜ ಅಂದಿನ ಈ ಕತ್ತು ಇಂದನಿ ಕಲ್ತಿರೋಡು ಗಟ್ಟಿದ ಭಜನಾ ತಂಡ ಅಕಲು ಉಳ್ಳೇ ಯಾನು 10 ವರ್ಷ ಹೊಡೆದು ಒಂದು ಬತ್ತೆ ಇದಕ್ಕೆ ಗಟ್ಟಿಯಾಯಿನ ಒಂಜಿ ಸಂಕಲ್ಪ ಪಾಂಡು ಬಂಡ ಮುರನಿ ಗುರು ಜಯಂತಿ ಇದಾನೆ ಅವಳು ಇಂಚೆಂಚೆ ಪಾತೆ ಇರ್ಪಾಯ ಅಂಡ್ ಅವು ಇದು ಉದ್ದ ಬರ್ಕೊಂಡು ಎಲ್ಲ ಎಣ್ಣದಿದ್ದೆ ಆಯ್ತು ದುಂಬುಲೆ ಏನು ಓಕೆ ಬಂದಿತ್ತೆ ಅಂಡ ಆ ದೈವ ಚಿತ್ತ ಪ್ರಕಾರ ಈ ನಿಡೆ ಮುಟ್ಟ ಎತ್ತದು ಈ ತರಗತಿಡು ಏರ್ಪುರ ಬರೋಡು ಒಂದು ಆಸಕ್ತಿ ಉಳ್ಳೇರ ನಿಖಿಲ್ನ ಗಮನವು ದಾದ ಕಲ್ಪವರು ಪನ್ಪನೆ ಒಂದು 2 ಪೀಠಿಕೆ ಒಂಜಿ ಪ್ರಧಾನವಾದ ಒಂಜಿ ಸುಭದ್ರವಾಯಿನ ಅರ್ಥಪೂರ್ಣವಾಯಿನ ತತ್ವ ಬೊಕ ಸತ್ವ ಜಿಂಜಿನ ಕುಣಿತ ಭಜನ ತಂಡದ ರಚನೆ
ಅಕ್ಕನಕಲು ಅಣ್ಣನಕಲು ಜೋಕುಲು ಸೇರಿನಲಕ ಇತ್ತೆ ಮೂರು ಎದುರು ಕುಲ್ಲಿನ ಹಿರಿಯಕ್ಲಿಗೆ ಒಂತೆ ಅಲ್ಲು ಇಂದು ಅಣ್ಣನಕಲು ಅಕ್ಕನಕಲು ಅಜ್ಜರ್ನಕ್ಲಿಗೆ ಅವಕಾಶ ಇದ್ದದ ನಾನು ಎಂಕಲ ಮಂದಿರದ ಸದಸ್ಯರು ಒಳ್ಳೆಯರು ಇಂಕಲ ಮಂದಿರದ ಅಧ್ಯಕ್ಷರು ಒಳ್ಳೆಯರು ಪದ್ಮನಾಭ ಕಾರ್ಪೆಂಟರ್ ಗೊತ್ತು ಆ ಇತ್ತೆಲ್ಲ ಕುಣಿತ ಭಜನೆ ಮಲ್ಪರು ಹಿರಿಯರು ಎಲ್ಪದಾಟಗಳು ಎತೋ ಹಿರಿಯಕ್ಕಲೆ ಎಂಕಲೊಟ್ಟಿಗೆ ಹೆಜ್ಜೆ ಪಾಡುವರು ಅಂಚ ಅದು ಅತಿಶಯ ತೆಲಿಪುನ ಪ್ರಸಂಗ ಖಂಡಿತತ್ತು ಪ್ರಾರಂಭಡು ಕುಣಿತ ಕಲ್ಪನಾಗ ಏನು ಈತು ವರ್ಷದ ಅನುಭವಡು ಪನ್ಪೆ ನಿಕ್ಲಿಗೆ ನಾಚಿಗೆ ಫುನ್ ತಡಾಂಡೆ ಬೇಗ ಮುಗಿಪೋಯ್ ಏತು ವ್ಯಾಪಕವಾದ ನಾಚಿಕೆ ಪುಡ್ಕೊಂಡ ಕರೆಂಟ್ ಹೋಗುನಂತ ಇಂಚನೆ ಸಹಜವಾದ ಒಂದು ಕತ್ತಲೆ ಕಬ್ಬಿ ಉಂಡು ಮನಸ್ಸು ಆಂಡ ಬೊಕ್ಕ ಅಭ್ಯಾಸ ಹಾಕೊಂಡು ಈ ನಾಚಿಕೆ ಯಾರು ಒಂಜಿ ಪಾತ್ರ ಪನ್ಪೆ ನಿಖಿಲ್ ಗಣಪತಿ ಶಾರದೆ ಕೃಷ್ಣ ದೇವರನ್ನು ಪಲ್ಲಂಕಿಡು ತುಂಬೊಂದು ಪೋನಾಗ ಐತೆದುರು ಮೂಕುಮುಟ್ಟ ಪರ್ದು ಡಿಜೆನಲ್ಲಿ ಬಿಡೋಗ ನಾಚಿಕೆ ಮಲ್ಪಲೆ ಕುಣಿತಗತ್ತು ಅವೇ ಇರು ಒರಿಯನೆ ಆ ಶಾರದನೆ ಎದುರು ಒರಿಯನೆ ನಲಿಪಾರು ಊರು ತೆಲಿಪುಂಡು ಬಂಡ ನಾಚಿಗೆ ಮಲ್ಪೊಡ್ಚಿ ಯಾನ್ ಅಂಚ ನಂಬೋದು ಗೊತ್ತಿಲ್ಲ ಅಂಚ ಅದು ನಾಚಿಗೆನು ಅಂತ ಬರಿಕದಿದು ಎಂಕಲು ದೇವತಾ ಸೇವೆಡು ಅತ್ಯಂತ ಪ್ರಿಯವನಿಗಳು ಗೊತ್ತುಂಡು ನಲಿದು ಪಾಡಿದರೆ ಒಲಿವ ಅಂದು ಪಂತೆರು ದಾಸರು ಅಂಚ ಅದು ಒಂದು ಸರಳವಾಯಿನ ಮಾರ್ಗ ಬರೋದಿಲ್ಲ ಐತ ಒಟ್ಟಿಗೆ ಕುಣಿತ ಭಜನ ತಂಡದ ಒಟ್ಟಿಗೆ ಧಾರ್ಮಿಕ ಶಿಕ್ಷಣ ಕಲ್ಪಾವುಡು ಒಂದು ಮನವಿ ಬರ್ತದೆ ಈ ಇಂಥ ಉದ್ದೇಶದಾದ ಪಂಡ ಎಂಕ್ಲೆಗೆ ಇಂದು ಯಾನೇ ಒಂದು ಆಲೋಚನೆ ಮತ್ತು ಎಂಕ್ಲೆಟ್ ಧಾರ್ಮಿಕ ಶಿಕ್ಷಣ ಕೊರಪುನ ಕೆಲವು ವಿಭಾಗಗಳು ಸಮಸ್ಯೆದಾದ ಪಂಡ ಯಾನು ತೆರಿನ ಪ್ರಕಾರ ಕಲ್ಪವರು ಅಕ್ಕೇರಿಗೆ ಮೆಲ್ಲ ಸಾದಿ ಬೇತ ಕಡೆಗೆ ಹೋಗು ಅನುಭವಡೆ ಪನೊಂದುಲೇನು ಮಂಡಲಡು ಮಾತ ಕಲ್ಪವರು ಧರ್ಮ ಭಗವದ್ಗೀತೆ ಪನ್ಪೇರು ನಿಧಾನಗ್ ನಿಖಿಲ್ ನಾನು ಒಂಬೇರನೇ ಪೂಜೆ ಮಲ್ಪೊಡುದು ಬನ್ನಿಯರ ಶುರು ಮಲ್ಪೇರು ಯಾರು ನಿರ್ದಿಷ್ಟವಾದ ಪುದರ ಬನ್ನಿಯರು ಇಷ್ಟೇ ಕೊಡೆ ಪೂಜಿ ಒಂಬೇರನೇ ಪೂಜೆ ಮಲ್ಪೋಡು ಇಟ್ಟ ನಂಬೊಂದು ಬತ್ತಿನ ದೇವತಾ ಪ್ರತಿಮೆರನ್ನು ಬರೋ ದಕ್ಕಲೆ ನಿಖಿಲ್ ಇಂಚ ಒಂಜಿ ಬೋಳು ಪೂದಿ ಯಾವು ಇಂಚ ಈ ಸನಾತನವಾದ ನಮ್ಮೊಂದು ಬತ್ತಿನದಾದ ಸಂಸ್ಕೃತಿ ಉಂಡು ಐನ ತಪ್ಪಾದು ತನ್ನನೇ ಐನ ಸಿದ್ಧಾಂತ ಇಂದು ಧರ್ಮನು ಕೂಡ ಪುನಃ ಬೇಲೆ ಬದುಕುಡು ವೈರಾಗ್ಯ ಕನಪೇರು ಬದುಕದ ಆಸಕ್ತಿ ತಗ್ಗಬೇರು ನಿಖಿಲ್ ಸನ್ಯಾಸಗವಲೆ ಅಕೆರಿಗೆ ಪಂಡದು ಬಿಡ್ಪೇರು ಇಂದು ದಿಂಜ ಸಂಖ್ಯೆಡು ನಮ್ಮ ಕಡೆ ಟಾಪುಡು ಅಂಚಾದು ಇನಿ ಆಧ್ಯಾತ್ಮಿಕ ಶಿಕ್ಷಣ ಕೊರಪ ಅಂದು ಪನ್ನಾಗ ಏರ್ಲ ಕೈತಲು ಬರ್ಪೂಜೆ ಸನ್ಯಾಸ ಅಪ್ಪೆ ಮಾರೆ ಶ್ಲೋಕಪುರ ಪನಿಯರು ಶುರು ಮಲ್ತೇನು ಆ ಕಾರಣಕ್ಕೆ ಎನ್ನಡಲ ಕ್ಲಾಸ್ ಬತ್ತುಕೇನುವೇರು ಇಂದು ಇರ್ನ ಸಾಯಿಬಾಬಾನ ತಂಡನೆ ಇರ್ನ ಕಲ್ಕಿನನೆ ಇರ್ನ ಬ್ರಹ್ಮಕುಮಾರಿನನೆ ಇರ್ನ ಮಾತಾ ಅಮೃತ ಇಂಚ ಕೇನ್ ಅಕಲುಲೇರು ಕೊಂಡ ಇಂಚಿನ ಆಪುನ ಅಕಲ್ ನಡುಟು ಮಾತ್ರ ನಾನು ವಿರೋಧ ಮಲ್ಪುಚಿ ಖಂಡಿತವಾದ ವಿರೋಧ ಅಕಲ್ ನಮಗೆ ಗೌರವನೆ ನಾನು ಇತ್ತಲ ಸಂಪರ್ಕಡುಲೆ ನಾನು ಅದೇಗಲು ಉಪನ್ಯಾಸ ಬರ ಪೋಪೆ ಆಂಡ ಎನ್ನ ಸ್ವತಂತ್ರವಾಯಿನ ಬದುಕುಡು ಬೊಕ್ಕ ಬದುಕಿಗೆ ದಾದ ಬೋಡು ಪನ್ಪುನ ಇನ್ ತೆರಿಯ ಉಂಡಿನಂಚಿನ ಸತ್ಯ ಕನಿಷ್ಠ ಜ್ಞಾನ ಬೋಡು ಪನ್ಪುನ ಇನ್ ಏನೊಂದು ಎಂಕಲ ಮಂದಿರಡ ಅರ್ಚಕ ಅದುಲ್ಲೆ ಒಂಜಿ ಸಂದರ್ಭ ಏನು ಪನ್ಪೆ ಅವಳು ಏನು ತೀರ್ಥ ಕೊರ್ಪೆ ಜೋಕ್ಲಿಗೆ ಹಿರಿಯಕ್ಲಿಗಿನ ತೀರ್ಥ ಕೊರ್ನಾಗ ಜೋಕುಲು ಇಂಚ ಕೈಲಿ ಇಟ್ಟುವ ಏತೋ ಸಲ ಜೋಕುಲು ಇಂಚ ಕೈಲಿ ಇಟ್ಟುನಲ್ಲ ಮಿಂಚ ಮಲ್ಪುವ ನಮ್ಮ ಇಲ್ಲದ ಜೋಕ್ಲಿನವ್ರು ಆಲೋಚನೆ ಮಲ್ಪು ನಮ್ಮ ಇಲ್ಲದ ಸ್ಥಿತಿಲಿ ಇಂಚನ ಉಂಟು ಕೈ ಮುಗಿ ಇಲ್ಲೇ ಪಂಡ ಇಂಚ ಮಲ್ಪುವ ಅವು ಶಾಲೆಡು ಜೋಕ್ಲಿಗೆ ಟೀಚರ್ ಕೈ ಮುಗಿಯರ ಪಣ್ಣಾಗ ಪಾತ್ರ ಅನುಕೂಲ ಆಪು ಇಂಚ ಮಲ್ಪುನ ಏನ ಅಂದು ಗೊತ್ತಂಡೆ ಇಂಚನೇ ಮಲ್ಪುನಿ ಬಾಯಿ ಕೈ ಈ ಎನ್ನ ಓದುದ ಪ್ರಕಾರ ಯಾನು ಓಲಾ ಕೋರ್ಸು ಓದಿಜಿ ಎನ್ನ ಒಂತೆ ಧಾರ್ಮಿಕ ಆಸಕ್ತಿದ ಓದುದ ಪ್ರಕಾರ ಯಾನು ತೆರೆಯುವನ್ನ ಕೆಲವು ಕ್ರಮಕ್ಕಲೇನು ಐಟು ಯಾನು ಕಲ್ಪವನ್ನ ಪ್ರಯತ್ನ ಮಲ್ಪೆ ಹೆಂಗ ತೆರೆದು ನಿಂದತ್ತು ಖಂಡಿತವಾಗಿ ಕೆಲವು ಅಂಚೆ ಎಣ್ಣೋಡ್ಚಿ ಯಾನೇ ವಿದ್ಯಾರ್ಥಿ ಇದ್ದೆ ಸಾರಗಟ್ಟಲೆ ಬಾಕಿ ಒಂದು ಕಲ್ಪರೆ ಹೆಂಗ ಇತ್ತೆಲ್ಲ ಪುಸ್ತಕದ ರಾಸಿದು ನಾಗ ಬದುಕಡೆ ಜಿಗುಪ್ಸೆ ಬರ್ಪುಡ ಅಯ್ಯೋ ಏತ ಜ್ಞಾನ ಅಡ್ದು ಯಾನು ವಂಚಿತ ಅದುಲ್ಲೆ ಅಂದು ಅಂಚಾದು ತೆರಿನೈನು ಪಟ್ಟುನ ಬೇಲೆ ಯಾನು ಏನ ಫೇಸ್ಬುಕ್ ಈ ಕಾರ್ಯಕ್ರಮಗಳ ಪಂಡ ಜೊತೆ ಸೇರಿ ಕಲಿಯುವ ಇಂಥ ತತ್ವ ಆತೆ ಜೊತೆ ಸೇರಿ ಕಲಿಯುವ ಯಾನು ಕಲ್ಪವೆನಿ ಕಲ್ಪನಗಳು ಖಂಡಿತ ಕಲ್ಪಾರ್ತಿಲ್ಲ ಅತ್ತೆ ಅತ್ತು ಜೊತೆ ಸೇರಿ ಒಟ್ಟಿಗೂ ಸೇರಿದು ಕಲ್ಪೋನಿ
ಈ ತರಗತಿಡು ನಿಖಿಲ ಮುಕ್ತವಾಯಿನ ಅನುಮಾನನ ಕೇನೋ ಎಂಗ್ನ ಜ್ಞಾನದ ವಲಯಕ್ಕೆ ಬತ್ತಿತ್ತನ ಯಾನೇನು ಉತ್ತರ ಕೊರಪುನಂಚಿನ ಬೇಲೆ ಮಲ್ಪುವೆ ಒಂಜಿ ಬೇಳೆ ಗೊತ್ತಿಜ್ಜಿನ ಬೊಕ್ಕದ ಅಂಗಾರದ ತರಗತಿಗಾನಾಗ ಯಾನು ಊರು ತಿರುಗಿದಾಂಡಲ ಈಗ ಉತ್ತರ ಕಂಡು ಬತ್ತು ನಿಖಿಲಿಗೆ ಪನ್ಪುನಂಚಿನ ಬೇಲೆ ಮಲ್ಪುವೆ ದಾಪಂಡ ಜ್ಞಾನ ತಪ್ಪು ಗ್ರಹಿಕೆಡು ಪೂರ ಬಲ್ಲಿ ಪನ್ಪುನ ಉದ್ದೇಶ ಕೈ ಮುಗಿ ನಡೆದು ಬತ್ತದು ಒಂಜಿ ಎಲ್ಲೆಲ್ಲೇ ವಿಚಾರನ ಕಲ್ಪುವ ಆಯ್ತೊಟ್ಟಿಗೆ ಕೆಲವು ಪುರಾಣ ಕಥೆಗಳನ್ನು ಕಲ್ಪುವ ಇಂಕಲ ತರಗತಿನಿಂದ ಮಲ್ತೊಂದಿಲ್ಲ ಭಗವದ್ಗೀತೆ ಬೊಕ್ಕ ಕೆಲವು ಶ್ಲೋಕಗಳನ್ನು ಕಂಠಪಾಠ ಮಲ್ಪುವ ಒಂಜೊಂಜಿ ದೇವರನ್ನ ಒಂಜೊಂಜಿ ಶ್ಲೋಕನಂಡ ಕಂಠಪಾಠ ಮಲ್ಪುವ ಅಕೇರಿಗಿಂದು ಪೂರ ಅದು ಓಡೆ ಮುಟ್ಟ ಪೋಡು ಪಂಡ ಒಂಜಿ ತಂಡ ರಚನೆ ಅವರು ಸತ್ಯ ಏನೊಂಜಿ ಕಳಕಳಿದ ಪ್ರಾರ್ಥನೆ ಹೆಂಗ ಇನ್ನು ಪನಿಯರ ಅರ್ಹತೆ ಉಂಡ ಈಕೆ ನಾನು ಪನ್ಪೆ ನಿಖಿಲ್ ಇಲ್ಲಡು ಬಯ್ಯಾನಾಗ ಜೋಕುಲ್ ನಿಖಿಲ್ ಸೇರಿದ ಭಜನ ಮಲ್ಪುನ ಸುರು ಮಲ್ಪುಡ ಕೆಲವರು ಎಣ್ಣೆಯರು ಆ ಕೆರೆಗೆ ಅಡೆಗೆ ಬರ್ಪೆ ಎಂದು ಬಟ್ ಈ ಮಾತಗಡೆ ಭಜನೆ ಸುರು ಮಲ್ಪುರ ಇಂದನೇ ಬಂದ್ಬಿಡು ಇಲ್ಲಡು ಭಜನೆ ಸುರು ಮಲ್ಪುಡ ಅವು ಭಾರಿ ಕಷ್ಟದ ಬೇರೆ ಇಜ್ಜಿ ಎಂಕಲ್ ಇಲ್ಲಡು ಈತು ಊರು ತಿರುಗು ನಂಡಲ ಇತ್ತೆ ಅನುಮೂಲ ಪುನಗಲ ಭಜನೆ ಅವನು ನಿತ್ಯ ಭಜನೆ ಎಷ್ಟೋ ವರ್ಷ ಹೊಡೆದು ಎಂಕ ಬುದ್ಧಿ ಬರ್ಪುನ ಕಾಲಡೆ ಅವನು ಅಂಚಾದು ಪ್ರಯತ್ನ ಭಕ್ತರ ಮಲ್ಪೋಲಿ ರಡ್ಡು ಸಂಕೀರ್ತನೆ ಆ ಸಂಕೀರ್ತನೆಗೆ ಬೋಡಿತನ ವ್ಯವಸ್ಥೆ ತಾಳ ಪೂರ ಮೂಲ ಮಲ್ಪ ಅದು ಕೊರ್ಕ ಪ್ರಾರಂಭ ಮಲ್ಪು ಇತ್ತೇನೆ ಪ್ರಾರಂಭ ಮಲ್ಪುಲೆ ಬರೋಡು ಚೀನೇಸೂರು ಮಲ್ಪುಲೆ ಎಂದು ನಿಧಾನ ದುಂಬುದ ಆಲೋಚನೆ ಅದು ಇನ್ನೊಂದು ಯೋಜನೆ ಬರಡು ನಿತ್ಯ ಭಜನೆ ಆವಡು ಎಂಚ ಅನ್ಯಮತೀಯರ್ನ ಅವಳು ಬಯ್ಯದ ಕುರಿತು ಪ್ರಾರ್ಥನೆ ಹಾಕೊಂಡ ಅಂಚಿನಲ್ಲೇ ಪ್ರಾರ್ಥನೆ ಪ್ರಾರಂಭ ಆವಡು ಯಾನು ಒಂಜಿ ಪಾತೆರ ಪನ್ಪೆ ಬಾಕಿ ಧರ್ಮೀಯರ್ನ ಶಿಸ್ತುನು ಇಂಕ ನಿಜವಾದ ಕಲ್ಪು ಒಯ್ನು ಗೊತ್ತುಂಡೆ ಮಾಸ್ ಪ್ರೇಯರ್ ಸಾಮೂಹಿಕ ಪ್ರಾರ್ಥನೆ ಯಾನೈಕ ದಿಂಜ ಬೆಂಬಲ ಕೊರ್ಪೆ ಪ್ರಿಯಗಳ ಆರಾಧನೆದ ಹಕ್ಕು ಬರಡು ಪನ್ಪುನೇನು ಒತ್ತುದು ದಾದ ಪಣ್ಣೊಂದಿತ್ತೆರ ಐನೀನಿ ಕೊಲ್ಲೆಡು ಮಲ್ತೊಂದುಲ್ಲ ನಮ್ಮ ಸರಿ ಎಣ್ಣೋದು ಯಾಪಲ ಯಾನು ನಾರಾಯಣಗುರು ತತ್ವದ ಬಗ್ಗೆ ಪ್ರಚಾರಕ್ಕೆ ಹೋನಾಗ ಇಜ್ಜಿನ ಎತ್ತೋ ಸಲ ಉಪನ್ಯಾಸವನ್ನು ಒಂದು ಪಾತ್ರ ಬಂದ್ಪೆ ನಾರಾಯಣ ಗುರು ವರ್ಗ ಪ್ರಜ್ಞೆಯಿಂದ ವಿಶ್ವ ಪ್ರಜ್ಞೆಗೆ ದಾಟಬೇಕು ಮೂಲ ಇನ್ನೆಂಕಲು ಮಲ್ತೊಂದುಲ್ಲ ಅಂಚಾದ ಸಮುದಾಯ ಸೀಮಿತ ಖಂಡಿತ ತಿಂದು ಮಾತರೆಲ್ಲ ಸೇರಾದ ಧರ್ಮನು ಎಂಕಲ್ನ ತನ್ನ ಒಟ್ಟು ಮಲ್ಪುನ ಬೇಲೆ ಐಕ್ ನಿಖಿಲ ಮಾತರ್ನ ಪ್ರೀತಿ ಉಪ್ಪಡು ಮುಕ್ತತೆ ಉಪ್ಪಡು ಒಂದು ಸ್ನೇಹದ ಪ್ರೀತಿದ ವಲಯನ ಈ ಕೊಲ್ಯ ಮಂದಿರಡ ಎಂಕಲು ದೀಕ ಆ ಮುಖೇನ ಬ್ರಹ್ಮಶ್ರೀ ನಾರಾಯಣ ಗುರು ಧ್ಯಾನ ಮಂದಿರ ಬ್ರಹ್ಮಶ್ರೀ ನಾರಾಯಣ ಗುರು ಜ್ಞಾನ ಮಂದಿರವಾದ ಪರಿವರ್ತನೆ ಅವಡು ಪನೊಂದು ಲೋಕ ಸಮಸ್ತ ಸುಖಿನ